ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 25/10/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ತಾದ ಮಧುಬನ ಮಧುರ ಚೋಕುಲೆ ನಿಕುಲು ಬೇಹದ್ದದ ಬಾಬನು ನೆನಪು ಮಲ್ಪುಲೆ ಇಂದೇಟೆ ಜ್ಞಾನ ಭಕ್ತಿ ವೈರಾಗ್ಯ ಮೂಜಿಲ ಸಮಾವೇಶ ಆದುಂಡು. ಇಂದು ಆದುಂಡು ಹೊಸ ವಿದ್ಯೆ. ಪ್ರಶ್ನೆ: ಸಂಗಮಡು ಜ್ಞಾನ ಬೊಕ ಯೋಗದ ಜೊತೆ ಜೊತೆಟು ಭಕ್ತಿಲ ನಡಪುಂಡು ಇಂಚ? ಉತ್ತರ: ವಾಸ್ತವಡು ಯೋಗಗೂ ಭಕ್ತಿ ಪಂದು ಪನುಡಾಪುಂಡು. ದೇಪಂಡ ನಿಕುಲು ಜೋಕುಲು ಅವ್ಯಭಿಚಾರಿ ನೆನಪುಡು ಪೊರು ನಿಕುಲ್ನ ಈ ನೆನಪು ಜ್ಞಾನ ಸಹಿತವಾದುಂಡು ಐನೆರ್ದವರ ಇಂದಕ್ಕೆ ಯೋಗ ಪಂದು ಪನುಡಾಪುಂಡು. ದ್ವಾಪರೊಡದು ಕೇವಲ ಭಕ್ತಿ ಇಪ್ಪುಂಡು, ಜ್ಞಾನ ಉಪ್ಪುಚಿ ಐನೆರ್ದವರ ಆ ಭಕ್ತಿಗೆ ಯೋಗ ಪಂದು ಪನಡಾಪುಚಿ. ಐಟು ಒವ್ವೆ ಗುರಿ ಉದ್ದೇಶ ಉಪ್ಪುಜಿ ಇತ್ತೆ ನಿಕುಲಿಗೆ ಜ್ಞಾನ ತಿಕ್ಕುದುಂಡು. ಯೋಗನು ಮಲ್ಪರು ಬೊಕ್ಕ ಬೇಹದ್ದದ ಸೃಷ್ಟಿದೊಟ್ಟಿಗೆ ನಿಕುಲಿಗೆ ವೈರಾಗ್ಯಲ ಉಂಡು. ಗೀತೆ: ಏರೋ ಏನನು ತನ್ನ ಸ್ವಂತ ಅದು ಮಲ್ತೊಂದು ತೆಲಿಪು ನೇನು ಕಲ್ಪೈರು. ಓಂ ಶಾಂತಿ. ಬೇಹದ್ದದ ಬಾಬಾ ತೆರಿಪವರು ಶಾಸ್ತ್ರದ ವಿದ್ಯೆ ಅವದಾನ ವಿದ್ಯೆ ಎತ್ತು ದೇಪಂಡ ಶಾಸ್ತ್ರದ ವಿದ್ಯೆಡು ಒವ್ವೆ ಗುರಿ ಉದ್ದೇಶ ಪೂಜೆ. ಶಾಸ್ತ್ರಡು ಒವ್ವೆ ಪ್ರಪಂಚದ ವಿಚಾರ ತೆರಿವುಜಿ. ಅಮೇರಿಕ ಒಲ್ಪೊಂಡು ಐನು ಏರು ನಾಡಿಯರು ಈ ಪಾತೆರೊಡು ಶಾಸ್ತ್ರಡಿಜ್ಜಿ ಇಂಚಿನಕುಲು ಇಂಚಿನೇನು ನಾಡಿಯರು ಪಂದು ಪಂತೇರು. ಕೆಲವರು ತಮ್ಮ ವಾಸಗಾದ ಭೂಮಿನ ಪತ್ತೆ ಮಲ್ಪೇರು. ತೀಯರ ಮನುಷ್ಯರನ ಜನಸಂಖ್ಯೆ ಮಸ್ತ್ ಆದುಬಿಡ್ತುಂಡು ವಾಸಗಾದ ಭೂಮಿ ಅಂತೂ ಬೋಡತ್ತೆ. ಇದು ಮಾತಲ ವಿದ್ಯೆದ ಪಾತ್ರ ಆದುಂಡು. ಇದಕ್ಕೆ ಶಿಕ್ಷಣ ಪಂದು ಪನಡಾಪುಂಡು. ನಿಖಿಲ್ನವಲ ಸಹ ಇಂದು ಶಿಕ್ಷಣವಾದುಂಡು. ಇದಕ್ಕೆ ಆಶ್ರಮ ಪಂದು ಪನ್ಪುಣೆ ಅತ್ತು ಶಿಕ್ಷಣ ಪಂದು ಪನ್ಪುಣೆ ಅತ್ತು ವಿಶ್ವವಿದ್ಯಾಲಯ ಪಂದು ಪನ್ಪುಣೆ ಇಂದೆಟ್ಟು ಮಾತಲ ಬತ್ತು ಬಿಡ್ಪುನು. ಆ ವಿದ್ಯೆದ ನಕ್ಷಲೆ ಬೇತೆಯಾದುಂಡು. ಶಾಸ್ತ್ರದ್ದು ಬುಲ್ಪು ತಿಕ್ಕುಚಿ ವಿದ್ಯೆರ್ದು ಬುಲ್ಪು ಪಂಡ ಪ್ರಕಾಶತೆ ತಿಕ್ಕುಂಡು. ನಿಖಿಲ್ನ ವಿದ್ಯೆಲ ಆದುಂಡು ವೈಕುಂಠ ಪಂದು ವೈಕು ಪನುಡಾಪುಂಡು ಪಂದಿತ್ತಂಡ ಆ ವಿದ್ಯೆಡ್ಲ ಇಜ್ಜಿ ಶಾಸ್ತ್ರೊಡ್ಲ ಇಜ್ಜಿ ಈ ಜ್ಞಾನನೆ ಪೊಸತಾದುಂಡು. ಇಂದೇನು ಒರಿ ಬಾಬನೆ ತೆರಿಪೇರು. ಸ್ವರ್ಗ ನರಕ ಮಾತಲ ಮುಲ್ಪನೆ ಉಂಡು ಪಂದು ಮನುಷ್ಯರು ಪಣದು ಬಿಡ್ಪೇರು. ಸ್ವರ್ಗ ನರಕ ಪಂದು ವೈಕು ಪನುಡಾಪುಂಡು ಪನ್ಪುನೇನು ಬಾಬನೆ ತೆರಿಪೇರು. ಈ ಪಾತೆರುಳು ಶಾಸ್ತ್ರೊಡ್ಲ ಇಜ್ಜಿ ಆ ಶಿಕ್ಷಣೊಡ್ಲ ಇಜ್ಜಿ ಇನ್ನು ಹೊಸ ಪಾತೆರಾದುಪ್ಪುನ ಕಾರಣ ಮನುಷ್ಯರು ತಬ್ಬಿಬ್ಬಾಪೇರು. ಇಂಚಿನ ಜ್ಞಾನನು ಒಲ್ಪಲ ಕೇಂದಿನ ಇಜ್ಜಿ ಪಣದು ಪನ್ಪೇರು. ಇಂದು ಅಂತೂ ಹೊಸ ವಿಚಿತ್ರವಾಯಿನ ಪಾತೆರಾದುಂಡು. ಇಂದೇನು ಏರ್ಲ ಏಪಲ ತೆರಿಪದಿಜೇರು. ಇದು ಅವಶ್ಯವಾದ ಹೊಸ ಪಾತೆರುಳೇ ಆದುಂಡು. ಇಂದಿನ ಶಿಕ್ಷಣದ ಕುಲಾವಡು ಸನ್ಯಾಸಿ ಇಂಚಿನ ಕುಲಾವಡು ತೆರಿಪವಜೇರು. ಆಯ್ನೆದವರ ಪರಮಪಿತ ಪರಮಾತ್ಮನಿ ಜ್ಞಾನಸಾಗರ ಪಂದಲೆ ಪೊಡಾಪುಂಡು. ಬೇಹದ್ದದ ಇತಿಹಾಸ ಭೂಗೋಳವನ್ನು ತೆರಿಪೇರು. ಜ್ಞಾನೋರ್ದು ಸ್ವರ್ಗ ಬೊಕ್ಕ ನರಕದ ವಿಸ್ತಾರವನ್ನು ತೆರಿಪೇರು. ಇಂದು ಹೊಸ ಪಾತೆರಾದುಂಡತ್ತೆ. ಈ ವಿದ್ಯೆಡೆ ಮಾತಲ ಉಂಡು, ಜ್ಞಾನಲ ಉಂಡು, ಯೋಗಲ ಉಂಡು, ವಿದ್ಯೆಲ ಉಂಡು, ಭಕ್ತಿಲ ಉಂಡು. ಯೋಗವು ಭಕ್ತಿ ಪಂದು ಪನುಡಾಪುನು. ದೇಪಂಡ ಒರಿಯನ ಜೊತೆ ಯೋಗನು ಜೋಡಿಸದು ಅರೆನು ನೆನಪು ಮಲ್ಪೊಡಾಪುನು. ಆ ಭಕ್ತರು ಸಹ ನೆನಪು ಮಲ್ಪೇರು, ಪೂಜೆ ಮಲ್ಪೇರು. ಅಂಚನೆ ಆ ಭಕ್ತಿ ಮಲ್ಪೆರೆಗೆ ಯೋಗ ಪಂದು ಪನ್ಪುಜೇರು. ತೆರಿಯೊಲ್ಲೆ ಎಂಚ ಮೀರ ಕೃಷ್ಣನ ಜೊತೆ ಬುದ್ಧಿಯೋಗನು ದೀವೊಂದಿತ್ತಲು ಕೃಷ್ಣನ ನೆನಪು ಮಂತೊಂದಿತ್ತಲು ಐಕ್ ಭಕ್ತಿ ಪಂದು ಪನಡಾಪುನು. ದೇಪಂಡ ಅಕಲ್ನ ಬುದ್ಧಿಡು ಒವ್ವೆ ಗುರಿ ಉದ್ದೇಶ ಇಜ್ಜಿ ಇಂದಕ್ಕೆ ಜ್ಞಾನ ಪಂದು ಪನಡಾಪುನು. ಭಕ್ತಿ ಪಂದು ಪನ್ಪೇರು. ಮುಲ್ಪ ಒರಿಯನೆ ನೆನಪು ಮಲ್ಪರು. ಸತ್ಯಯುಗೊಟ್ಟು ಭಕ್ತಿಲ ಉಪ್ಪುಜಿ ಜ್ಞಾನಲ ಉಪ್ಪುಚಿ. ಸಂಗಮೆಗೊಟ್ಟು ಜ್ಞಾನ ಬೊಕ್ಕ ಭಕ್ತಿ ರಡ್ಡುಲ ಉಂಡು ಬೊಕ್ಕ ದ್ವಾಪರೊಡ್ದು ಪತ್ತದು ಕೇವಲ ಭಕ್ತಿ ನಡತೊಂದು ಬೈದನು. ಏರನು ನೆನಪು ಮಲ್ಪೊಡೋ ಅಕಲ್ನ ಭಕ್ತಿ ಮಲ್ಪೇರು. ಮುಲ್ಪ ಇಂದು ಜ್ಞಾನಲ ಆದುಂಡು, ಯೋಗಲ ಆದುಂಡು, ಭಕ್ತಿಲ ಉಂಡು. ಮಾತೆಲ್ಲ ಅರ್ಥ ಮಲ್ತನೋಡು. ಅಕಲು ಕೇವಲ ಭಕ್ತರಾದುಲ್ಲೇರು. ತತ್ವದೊಟ್ಟಿಗೆ ಯೋಗನು ಜೋಡಿಸವೇರು. ಆಂಡ ಅಕಲ್ನವು ಮಸ್ತ್ ಜಂತೊಟ್ಟಿಗೆ ಯೋಗವಾದುಂಡು. ಆಯ್ನೆರ್ದವರ ಅಕ್ಲಿಗೆ ಭಕ್ತರು ಬಂದು ಪನುಡಾಪುಂಡು. ನಿಖಿಲ್ನವು ಅವ್ಯಭಿಚಾರಿ ಯೋಗವಾದುಂಡು. ಇಂದೇನು ಸ್ವಯಂ ಜ್ಞಾನಸಾಗರನೆ ಕೊಳ್ದು ಓದವೇರು. ಆರ್ನೊಟ್ಟಿಗೆ ಯೋಗನು ದಿವೋಡಾಪುಂಡು. ಆ ಮನುಷ್ಯರಂತೂ ಆತ್ಮನೇ ತೆರೆಯುವಂತಿಚೇರು. ಎಂಕುಲಂತೂ ತೆರೆಯುವಂದ ಪರಮಪಿತ ಪರಮಾತ್ಮನ ಜೊತೆ ಬುದ್ಧಿಯೋಗನು ಜೋಡಿಸವನಿರ್ದವರ ಎಂಕುಲು ಬಾಬನ ಕೈ ತಲುಪಿದರದು ಪೋಪ. ಆರು ಅಕಲು ಹನುಮಂತನು ನೆನಪು ಮಲ್ಪೇರು ಪಂದು ಅಕಲ್ನ ಸಾಕ್ಷಾತ್ಕಾರ ಆಪುಂಡು. ಐಕ್ ವ್ಯಭಿಚಾರಿ ಪಂದು ಲೆಪ್ಪೇರು. ಇದು ಅವ್ಯಭಿಚಾರಿ ಯೋಗವಾದುಂಡು. ಕೇವಲ ಒರಿ ಬಾಬನ ನೆನಪು ಮಲ್ಪುನೇರ್ದವರ ಇಂದೆಟ್ಟು ಜ್ಞಾನ ಭಕ್ತಿ ವೈರಾಗ್ಯ ಮಾತಲ ಒಟ್ಟಿಗೆ ಉಂಡು ಬೊಕ್ಕ
ಅಕಲ ಮಾತಲ ಬೇತೆ ಬೇತೆಯಾದುಂಡು ಭಕ್ತಿಲ ಬೇತೆ ಜ್ಞಾನಲ ಬೇತೆ ಕೇವಲ ಶಾಸ್ತ್ರದ ಜ್ಞಾನವಾದುಂಡು ವೈರಾಗ್ಯಲ ಹದ್ದುದಾದುಂಡು ಮುಲ್ಪ ಬೇಹದ್ದುದ ಪಾತೆರಾದುಂಡು ಎಂಕುಲು ಬೇಹದ್ದುದ ಬಾಬನು ತೆರಿಯೊಂದ ಆಯ್ನೆಡ್ದವರ ಅರೆನು ನೆನಪು ಮಲ್ಪುವ ಆರು ಭಲೆ ಶಿವನು ಅಕಲು ಭಲೆ ಶಿವನು ನೆನಪು ಮಲ್ಪಿರ ಅಂಡ ವಿಕರ್ಮ ವಿನಾಶಾಪುಜಿ ದಯಪಂಡ ಅಕಲು ಶಿವನ ಕರ್ತವ್ಯನ ತೆರಿಯೊಂದಿಜೆರು ಅಕಲ್ನ ಕೈತಲು ವಿಕರ್ಮ ವಿನಾಶಾಪನ ಜ್ಞಾನನೇ ಇಜ್ಜಿ ಮೂಲ ಅಲ್ಪ ಕಾಶಿಡುಪೋದು ಬಲಿಯಾಪೇರು ಪಂಡಿತ್ತಂಡ ಅಕಲ ವಿಕರ್ಮ ವಿನಾಶಾಪುಂಡು ಬೇನೆಲ್ಲ ಅನುಭವ ಮಲ್ಪಡಾಪುಂಡು ಆಂಡ ನಿಖಿಲ್ನ ತರಹ ನಿಧಾನವಾದ ಕರ್ಮಾತೀತಾಪೇರು ಪಂಡತ್ತು ಅಕಲ ವಿಕರ್ಮಲು ಶಿಕ್ಷೆನ ಅನುಭವಿಸೊಂದು ಸಮಾಪ್ತಿ ಆಪುಂಡೆ ಹೊರತು ಅಂಚೆನೆ ಕ್ಷಮಾಪಣೆ ಆದ ಉಡುಪುಜಿ ಇದು ವಿದ್ಯೆಲ ಆದುಂಡು ಜ್ಞಾನಲ ಆದುಂಡು ಭಕ್ತಿಲ ಆದುಂಡು ಇಂದೆಟ್ಟು ಮಾತಲ ಉಂಡು ಕಲ್ಪವನ ಅಂಚಿನಾರು ಒರಿಯೇ ಬಾಬಾದುಲ್ಲೇರು ಇಂದೆಕ್ ಆಶ್ರಮ ಆತನ ಶಿಕ್ಷಣ ಕೇಂದ್ರ ಬಂದು ಪನೋಡಾಪುಂಡು ಮಸ್ತ್ ಎಡ್ಡೆ ಬರೆಯೋಡಾಪುಂಡು ಸುರುಕು ಓಂ ಮಂಡಲಿ ಪನ್ಪುನ ಪುದರ್ ತಪ್ಪಾದಿತ್ತನು ಇತ್ತೆ ತಿಳುವಳಿಕೆ ಬೈದನು ಶಿಕ್ಷಣ ಕೇಂದ್ರ ಪನ್ಪುನ ಪುದರ್ ಮಸ್ತ್ ಎಡ್ಡೆ ಉಂಡು ಏರೆಗ್ ಬೋಡ ಅಂಡಲ ತೆರಿಪವಲಿ ನಿಕುಲು ಸಹ ಬ್ರಹ್ಮಕುಮಾರರಾದುಲ್ಲರು ಬಾಬಾ ಮಾತೆನ ರಚಯಿತ ಆದುಲ್ಲಿರು ಸುರುಸುರುಕಾರು ಅಕಲು ಸೂಕ್ಷ್ಮತನನು ರಚನೆ ಮಲ್ಪೇರು ಬ್ರಹ್ಮ ವಿಷ್ಣು ಶಂಕರರು ಸೂಕ್ಷ್ಮತನ ವಾಸಿ ಆದುಲ್ಲೇರು ಬಾಬಾ ಹೊಸ ಸೃಷ್ಟಿನ ರಚನೆ ಮಲ್ಪೇರು ಪಂಡಿತಂದು ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮ ಬೋಡು ಸೂಕ್ಷ್ಮತನವಾಸಿ ಬ್ರಹ್ಮರಂತೂ ಇಡೆಗೆ ಬರ್ರೆ ಸಾಧ್ಯ ಇಜ್ಜಿ ಆರು ಸಂಪೂರ್ಣ ಅವ್ಯಕ್ತ ಆದುಲ್ಲೇರು ಅಂಡ ಮುಲ್ಪ ಸಾಕಾರಿ ಬ್ರಹ್ಮ ಬೋಡತ್ತೆ ಆರು ಉಲ್ಪುರ್ದು ಬತ್ತೇರು ಪನ್ಪನ ಪಾತಿರನು ಮನುಷ್ಯರು ತೆರಿಯೊಂದಿಜೀರು ಚಿತ್ರಳಂತೂ ಉಂಡತ್ತೆ ಬ್ರಹ್ಮರದು ಬ್ರಾಹ್ಮಣರು ರಚನೆಯರು ಅಂಡ ಬ್ರಾಹ್ಮಣರು ಒಲ್ತಿರ್ದು ಬತ್ತೇರು ಪಂಡ ದತ್ತು ಮಲ್ತೊನಡಾಪುಂಡು ಎಂಚವ ರಾಜಧಾನಿ ಗಾಂಡಲ ಜೋಕುಲಿಜ್ಜಂದೆತ್ತುಂಡ ದತ್ತು ಮಲ್ತೊನೇರು ಬಾಬಲ ಸಹ ಮೇರೇನು ದತ್ತು ಮಲ್ತೊಂದು ಮೇರ್ನ ಪುದರ್ನು ಬದಲಾವಣೆ ಮಲ್ತದು ಪ್ರಜಾಪಿತ ಬ್ರಹ್ಮ ಬಂದು ಪುದರ್ದಿಯೇರು ಆ ಮಿತ್ತು ಪುನಾರಂತೂ ತಿರ್ತಿಗೆ ಬರ್ರೆ ಸಾಧ್ಯ ಇಜ್ಜಿ ಈ ತಿರ್ತು ಪುನಾರೇ ಮಿತ್ತು ಪೋಡಾಪುಂಡು ಆರು ಅವ್ಯಕ್ತ ಬೇರು ವ್ಯಕ್ತವಾದುಲ್ಲಿರು ಆಯ್ನೆಡ್ದವರ ಈ ರಹಸ್ಯನು ಎಡ್ಡೆ ಅರ್ಥ ಮಲ್ತೊನಡಾಪುಂಡು ದೇಪಂಡ ಮಾತೆರೆಗ್ಲ ಪ್ರಶ್ನೆ ಉದ್ಭವ ಆಪುಂಡು ಈ ದಾದಾಗ ಕೆಲವೊಂದು ಸರಿ ಬ್ರಹ್ಮ ಕೆಲವೊಂದು ಸರಿ ಭಗವಂತ ಕೆಲವೊಂದು ಸರಿ ಕೃಷ್ಣ ಬಂದು ಪನ್ಪೇರು ಇತ್ತೆ ಬೇರೆಗೆ ಭಗವಂತೆ ಬಂದು ಪನ್ಪುಜಿರ ಅಂಡ ಬ್ರಹ್ಮ ಬೊಕ್ಕ ಕೃಷ್ಣ ಬಂದು ಪನುಲಿ ದಯಪಂಡ ಕೃಷ್ಣ ಕಪ್ಪಾದುಲ್ಲೆ ಪಂಡ ಏಪ ರಾತ್ರಿ ಆಪುಂಡು ಅಪಗ ಬ್ರಹ್ಮ ಪಂಡು ದಿನವಾನಗ ಕೃಷ್ಣ ಬಂದುಲ ಪನ್ಪೇರು ಕೃಷ್ಣನ ಆತ್ಮ ಇತ್ತೆ ಅಂತಿಮ ಜನ್ಮಡುಂಡು ಬೊಕ್ಕ ಕೃಷ್ಣನವು ಆದಿದ ಜನ್ಮವಾದುಂಡು ಇನ್ನೇನು ಸ್ಪಷ್ಟವಾದ ಬರೆಯೋಡಾಪುಂಡು ರಾಧೆ ಕೃಷ್ಣನ ಅತ್ತನ ಲಕ್ಷ್ಮೀನಾರಾಯಣ 84 ಜನ್ಮದ ಬಗ್ಗೆ ತೆರಿಪೋಡಾಪುಂಡು ಮುಲ್ಪ ಬೇರೆನು ದತ್ತು ಮಲ್ತೊನ್ವೇರು ಐನೆಡ್ದವರ ಬ್ರಹ್ಮನ ದಿನ ಬೊಕ್ಕ ಬ್ರಹ್ಮನ ರಾತ್ರಿ ಆದು ಬಿಡುಪುಂಡು ಅವೇ ಲಕ್ಷ್ಮೀನಾರಾಯಣನ ದಿನ ಬೊಕ್ಕ ರಾತ್ರಿ ಆದುಂಡು ಆರ್ನ ವಂಶಾವಳಿಗಳ ಸಹ ಅಂಚೆನೆ ಆಪುಂಡು ಅಕಲ ವಂಶವಲ್ಲ ಅಂಚೆನೆ ಆಪುಂಡು ನಿಕುಳಿತ ಬ್ರಾಹ್ಮಣ ಕುಲತಕುಲ ಆದುಲ್ಲ ರೈಡ್ದು ಬೊಕ್ಕ ದೇವತಾ ಕುಲತಕುಲ ಪರು ಆಯ್ನಿಡ್ದವರ ಇಂದು ಬ್ರಹ್ಮಕುಮಾರ ಕುಮಾರಿಯರ್ನ ದಿನ ಬೊಕ್ಕ ರಾತ್ರಿ ಆಂಡು ಇನ್ನು ಮಸ್ತ್ ತೆರಿಯುನಂಚಿನ ಪಾತೆರಾದುಂಡು ಚಿತ್ರೋಡ್ಲ ಸ್ಪಷ್ಟವಾದುಂಡು ತಿರ್ತಿಗೆ ತಪಸ್ ಮಲ್ತೊಂದುಲ್ಲೇರು ಇದು ಅಂತಿಮ ಜನ್ಮವಾದುಂಡು ಬ್ರಹ್ಮ ಒಲ್ತುರ್ದು ಬತ್ತೇರು ಏರಿರ್ದು ಜನ್ಮ ಪಡೆಯರು ಪಂಡ ಬ್ರಹ್ಮನು ದತ್ತು ಮಲ್ತೊನಡಾಪುಂಡು ಎಂಚ ರಾಜೆ ದತ್ತು ಮಲ್ತೊನುವೆ ಐದು ಬೊಕ್ಕ ಆ ಬಾಲೆಗ್ ರಾಜಕುಮಾರೇ ಪಂದು ಪನ್ಪೇರು ಇಂಚಿನ ರಾಜಕುಮಾರೇ ಪಂದು ಪುದರ್ನು ಬದಲಾವಣೆ ಮಲ್ಪೇರು ಸುರುಕಂತು ರಾಜಕುಮಾರ ಆದಿಜ್ಜನು ರಾಜೆ ಏಪ ದತ್ತು ಮಲ್ತೊಂಡರು ಅಪಗ ರಾಜಕುಮಾರೇ ಪನ್ಪನ ಪುದರ್ನು ದಿಯೇರು ಈ ಸಂಪ್ರದಾಯ ನಡತೊಂದು ಬೈದು ನೈನೆಡ್ದವರ ಜೋಕ್ಲಿಗಿಂದು ಬುದ್ಧಿಡುಪ್ಪುಡು ಬಾಬಾ ಎಂಚ ಪರತು ಪ್ರಪಂಚದ ವಿನಾಶ ಬೊಕ್ಕ ಹೊಸ ಪ್ರಪಂಚದ ಸ್ಥಾಪನೆ ಮಲ್ಪೇರು ಬಂದು ಪ್ರಪಂಚದಕ್ಲೆ ಗೊತ್ತಿಜ್ಜಿ ಈ ಜ್ಞಾನ ನಿಕುಲು ಜೋಕ್ಲೆಡುಂಡು ನಿಕ್ಲೆಡ್ಲ ಸಹ ನಂಬರ್ ವಾರು ಉಳ್ಳೇರು ದುಮ್ಮು ಪೊಯ್ಲಕನೆ ಎಲ್ಲಿಲ್ಲೆ ಜೋಕುಲ ಸಹ ಮಸ್ತ್ ತೀಕ್ಷ್ಣವಾದುಪ್ಪೇರು ದೇಪಂಡ ಕುಮಾರಿಯರಾದುಲ್ಲೇರು ಕುಮಾರಿಯರ್ನ ಮೂಲಕ ಬಾನ ಆಕೆರು ಪಂದು ಬರೆಯೋಡಾಪುನು ಕುಮಾರಿಯರ್ನ ಚಮತ್ಕಾರ ನಂಬರ್ 1 ಪೋತುಂಡು ಮಮ್ಮಲ ಸಹ ಕುಮಾರಿಯರಾದುಲ್ಲೇರು ಮಾತೆಡ್ದಲ ತೀಕ್ಷ್ಣವಾದ ಪೋತೇರು ಮಗಲು ಅಪ್ಪೆನು ಪ್ರತ್ಯಕ್ಷ ಮಲ್ಪಲು ಪಂಡು ಪನೋಡಾಪುಂಡು ಅಪ್ಪೆದಾನೆ ಏರ್ನೊಟ್ಟಿಗೆಲ್ಲ ಕುಳಿದು ಪಾತೆರು ಜಲು ಈ ಅಪ್ಪೆ ಪಂಡ ಬ್ರಹ್ಮ ಅಂತೂ ಗುಪ್ತ ಅಂಡ ಮಮ್ಮ ಪ್ರತ್ಯಕ್ಷವಾದುಲ್ಲೇರು ಐದವರ ನಿಗುಲು ಶಕ್ತಿಯರು ಅತ್ತುಂಡ ಜೋಕುಲ ಕೆಲಸನೆ ಅಪ್ಪೆನು ಪ್ರತ್ಯಕ್ಷ ಮಲ್ಪುನಾದುಂಡು ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಉಳ್ಳೇರು ಅಕಲ ನೆನಪಾರ್ತಲ ಎಡ್ಡೆ ನಡಪುಂಡು ಕೌರವ ಸಂಪ್ರದಾಯದ ಕಲ್ಡಲ ಸಹ ಕೆಲವು ಮುಖ್ಯವಾದ ಮಹಾರಥಿಗಳನ್ನ ಪುದರುಳುಂಡತ್ತೆ ಅಂಚೆನೆ ಮುಲ್ಪಲ ಸಹ ಮಹಾರಥಿಯರ್ನ ಪುದರುಳುಂಡು ಮಾತೆರ್ದಲ ಹಿರಿಯರು ಶಿವಬಾಬಾದುಲ್ಲೇರು ಶ್ರೇಷ್ಠ ಅತಿ ಶ್ರೇಷ್ಠ ಶಿವಬಾಬಾದುಲ್ಲೇರು ಆರ್ನ ಸ್ಥಾನಲ ಶ್ರೇಷ್ಠವಾದುಂಡು ವಾಸ್ತವಡು ಎಂಕುಲ ಆತ್ಮ ಉಪ್ಪುನ ಧಾಮಲ ಶ್ರೇಷ್ಠವಾದುಂಡು ಮನುಷ್ಯರಂತೂ ಕೇವಲ ಮಹಿಮೆ ಮಲ್ತೊಂದು ಉಪ್ಪೇರ ಅಂಡ ತೆರಿಯೊಂದಿಜೇರು ಎಂಕುಲ ಆತ್ಮಲ್ಲ ಸಹ
ಅಲ್ಪದ ನಿವಾಸಿಯಾದುಲ್ಲ ಎಂಕುಲು ಜನನ ಮರಣೋಡು ಬತ್ತದು ಪಾತ್ರನು ಅಭಿನಯ ಮಲ್ಪೋಡಾಪುಂಡು. ಬಾಬಾ ಜನನ ಮರಣೋಡು ಬರ್ಪುಜೇರು ಪಾತ್ರ ಆರ್ನಾಲ ಉಂಡು ಅಂಡ ಎಂಚೊಂಡು ಪನ್ಪುನೆ ನಿಕುಲು ತೆರಿಯೊಂದರು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು. ಇದು ಶಿವಬಾಬನ ರಥವಾದುಂಡು. ಅಶ್ವ ಹತ್ತಂಡ ಕುದುರೆಲ ಆದುಂಡು ಅಂಡ ಆ ಕುದುರೆ ಗಾಡಿ ಹತ್ತು ವಾ ತಪ್ಪುಲಾದು ಬಿಡ್ತುಂಡು ಅವು ಮಾತಲ ನಾಟಕಡು ನಿಗದಿ ಆದುಂಡು. ಅರ್ಧಕಲ್ಪ ಎಂಕುಲ ಸಹ ತಪ್ಪುಡು ಹತ್ತಂಡ ಮರತದು ತಿರುಗೊಂದುತ್ತ ಪೂರ್ತಿದ ಸಾಧಿತತ್ತದು ಪೋತ. ಇತ್ತೆ ಬೊಲ್ಪು ದಿಕ್ಕುನೇರ್ದವರ ಮಸ್ತ್ ಜಾಗೃತ ಆದುಲ್ಲ. ಎಂಕ್ಲೆ ಗೊತ್ತುಂಡು ಈ ಪರತು ಪ್ರಪಂಚ ನಾಶ ಒಂದುಂಡು. ಎಂಕುಲು ನಷ್ಟಮೋಹಿ ಆದುಪ್ಪೊಡಾಪುನು ಕಮಲ ಪುಷ್ಪ ಸಮನ ಗ್ರಹಸ್ಥೊಡಿತದು ನಷ್ಟಮೋಹಿ ಆಪುನ ಪುರುಷಾರ್ಥ ಮಲ್ಪೊಡು. ಮಾತನೊಟ್ಟಿಗೆ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಜೊತೆಟ್ಲ ಉಪ್ಪೊಡಾಪುಂಡು. ಈ ಭಟ್ಟಿರ್ಲ ಸಹ ಆವಡಿತ್ತನು ಎಂಚ ಕಲ್ಪದ ಪಿರೋಡ್ಲ ಆದಿತ್ತನು ಅಂಡ ಇತ್ತೆ ಅಂತು ಪನ್ಪೇರು ಗೃಹಸ್ಥ ವ್ಯವಹಾರಡಿತದ ಪರಿಶ್ರಮ ಮಲ್ಪೊಡು. ಮುಲ್ಪ ಇಲ್ಲು ಮಟನು ಬುರ್ದು ಬರ್ಪುನ ಪಾತೆರೆಜ್ಜಿ ಎಂಕುಲಂತೂ ಇಲ್ಲಲು ಕುಲ್ದುಲ್ಲತ್ತೆ ಏತು ಜೋಕ್ಲುಲ್ಲೆರೋ ಲೌಕಿಕೊಡ್ಲ ಇತ್ತನತ್ತೆ ಎಂಚಿನೆಲ್ಲ ಬುರ್ತಿಜೀರು. ಸನ್ಯಾಸಿಲಂತೂ ಕಾಡುಗು ಬಿದರ್ದು ಹೋಗ್ಬೇರು. ಎಂಕುಲಂತೂ ಪಟ್ಟಣಡು ಕುಲ್ದ ಪಂಡ ನಗರಡು ಕುಲ್ದ ಐದವರ ಮಾತಿನೊಟ್ಟಿಗೆಲ್ಲ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಬಾಬನ ರಚನೆಯಾದುಂಡು. ಬಾಬಾ ಸಂಪಾದನೆ ಮಲ್ತದ ಜೋಕ್ಲಿಗೆ ಆಸ್ತಿನ ಕೊರ್ಪೇರು. ಸುರೂಕಂತ ಕಾಮ ವಿಕಾರದ ಆಸ್ತಿನ ಕೊರ್ಪೇರು. ಐದು ಬಕ್ಕ ಐದು ಬುಡುಪದು ನಿರ್ವಿಕಾರಿಯಾದ ಮಲ್ಪುನವು ಬಾಬನ ಕರ್ತವ್ಯನೇ ಆದುಂಡು. ಇಂಚಲ ಒಪ್ಪೇರು. ಕೆಲವು ಜೋಕುಲು ಅಪ್ಪ ಅಮ್ಮಗ ಜ್ಞಾನವನ್ನು ಕೊರ್ಪೇರು. ನನ್ನ ಕೆಲವರು ಅಪ್ಪ ಜೋಕ್ಲಿಗೆ ಜ್ಞಾನವನ್ನು ಕೊರ್ಪೇರು. ಇದು ರಾಜಯೋಗವಾದುಂಡು. ಅವು ಹಠಯೋಗವಾದುಂಡು. ಆತ್ಮವು ಪರಮಾತ್ಮದ ಜ್ಞಾನ ತಿಕ್ಕೊಂಡು ಯಾನು ರಾಜರೆಗ್ಲ ರಾಜರಾದುಲ್ಲೆ ಇತ್ತೆ ಬಡವಾದುಲ್ಲೆ ಬಡವಿರದ್ದು ರಾಜ ಪಂಡು ಗಾಯನ ಉಂಡು. ಜೋಕ್ಲಿಗೆ ಗೊತ್ತುಂಡು ಎಂಕುಲು ಏರು ಸೂರ್ಯವಂಶ ಆದಿತ್ತೇನೋ ಇತ್ತೆ ಶೂದ್ರ ವಂಶ ಆದುಲ್ಲ. ನರಕ ಬೊಕ್ಕ ಸ್ವರ್ಗ ಬೇತೆ ಬೇತೆಯಾದುಂಡು. ಇದು ಸಹ ತೆರಿಪವಡಾಪುಂಡು. ಮನುಷ್ಯರು ಇಂದೇನು ತೆರಿಯೊಂದಿಜೇರು. ನಿಕುಲೆಡ್ಲ ಮಸ್ತ್ ಜೋಕ್ಲು ಎಂಚಿನೆಲ್ಲ ತೆರಿಯೊಂದಿಜೇರು ಪಂಡ ಅದೃಷ್ಟೋಡು ಇಜ್ಜಿ ಪಂಡ ಪುರುಷಾರ್ಥದಾದ ಮಲ್ಪೇರು. ಕೆಲವರನ್ನ ಅದೃಷ್ಟೋಡು ಎಂಚಿನಲ್ಲ ಇಜ್ಜಿ ಕೆಲವರನ್ನ ಅದೃಷ್ಟೋಡು ಮಾತಲ ಉಂಡು. ಅದೃಷ್ಟನೇ ಪುರುಷಾರ್ಥ ಮಲ್ಪ ಉಂಡು. ಅದೃಷ್ಟೋಡು ಇಜ್ಜಿ ಅಂದೆತ್ತನ ಪುರುಷಾರ್ಥದಾದ ಮಲ್ಪೇರು. ಇದು ಒಂದೇ ಶಾಲೆಯಾದುಂಡು. ನಡತೊಂದೇ ಒಪ್ಪುಂಡು ಅಂಡ ಕೆಲವು ಜೋಕ್ಲು ಅರ್ಧೊಡೆ ಬೂರುವೆರು. ನನ್ನ ಕೆಲವರು ನಡತೊಂದು ಸೈತು ಪೋಪೇರು. ಜನ್ಮ ಪಡೆಪುನವು ಬೊಕ್ಕ ಸೈಪುನವು ಇಂಚ ಮಸ್ತ್ ಆಪುಂಡು. ಈ ಜ್ಞಾನ ಮಸ್ತ್ ವಿಚಿತ್ರವಾದುಂಡು. ಜ್ಞಾನ ಅಂತೂ ಮಸ್ತ್ ಸಹಜವಾದುಂಡು ಅಂಡ ಕರ್ಮಾತೀತ ಸ್ಥಿತಿನ ಪಡೆಪು ನೆಟ್ಟು ಪೂರ್ಣ ಪರಿಶ್ರಮ ಉಂಡು. ಏಪ ವಿಕರ್ಮ ವಿನಾಶ ಆಪುಂಡು ಅಪಗನೆ ರಾಯರೆ ಸಾಧ್ಯ. ಧ್ಯಾನೊರ್ದುಲ ಜ್ಞಾನ ಶ್ರೇಷ್ಠ. ಧ್ಯಾನೊಡು ಮಾಯದ ವಿಘ್ನೋಲು ಮಸ್ತ್ ಬರ್ಪುಂಡು. ಆಯ್ನೆರ್ದವರ ಧ್ಯಾನೊರ್ದುಲ ಜ್ಞಾನ ಎಡ್ಡೆ ಆದುಂಡು ಅಂಡ ಯೋಗೊರ್ದುಲ ಜ್ಞಾನ ಎಡ್ಡೆ ಬಂದತ್ತು. ಕೇವಲ ಧ್ಯಾನಗೋಸ್ಕರನೇ ಈ ರೀತಿ ಪನೋಡಾಪುಂಡು. ಏರು ಧ್ಯಾನೋಡು ಪೋಂದುಪ್ಪೇರೋ ಅಕಲು ಇನಿಜ್ಜೇರು. ಯೋಗಡಂತೂ ಸಂಪಾದನೆ ಆಪುಂಡು. ವಿಕರ್ಮ ವಿನಾಶ ಆಪುಂಡು. ಧ್ಯಾನೋಡು ಒವ್ವೆ ಸಂಪಾದನೆ ಇಜ್ಜಿ ಯೋಗ ಬೊಕ್ಕ ಜ್ಞಾನೋಡು ಸಂಪಾದನೆ ಉಂಡು. ಯೋಗ ಬೊಕ್ಕ ಜ್ಞಾನ ಇಜ್ಜಂದೆ ಆರೋಗ್ಯವಂತರು ಐಶ್ವರ್ಯವಂತರಾಯರ ಸಾಧ್ಯ ಇಜ್ಜಿ ಐದು ಬೊಕ್ಕ ಬಲಿಪುನ ತಿರುಗುಣ ಅಭ್ಯಾಸವಾದ ಬಿಡುಪುನು. ಇಂದು ಸಹ ಸರಿಯತ್ತು. ಧ್ಯಾನ ಮಸ್ತ್ ನಷ್ಟ ಮಲ್ಪುಂಡು. ಜ್ಞಾನ ಸೆಕೆಂಡ್ದಾದುಂಡು. ಯೋಗಲ ಸೆಕೆಂಡ್ದತ್ತು. ಓಡಿ ಮುಟ್ಟ ಜೀವನೋಡು ಉಪ್ಪೊಡಾಪುಂಡು. ಅಡ್ಡೆ ಮುಟ್ಟ ಯೋಗ ಮಲ್ತೊಂದೆ ಉಪ್ಪೊಡಾಪುಂಡು. ಜ್ಞಾನ ಸಹಜ ಅಂಡ ಸದಾ ಆರೋಗ್ಯವಂತಿರು ನಿರೋಗಿಯಾದುಪ್ಪು ನೆಟ್ಟೆ ಪರಿಶ್ರಮ ಉಂಡು. ಬೊಲ್ಪುಗುಲಕದು ನೆನಪುಡು ಕುಲ್ಲು ನೆಡ್ದವರಲ ಮಸ್ತ್ ವಿಘ್ನೋಲು ಬರಪುಂಡು. ಮಸ್ತ್ ವಿಚಾರನು ಮಲ್ತೊಂದು ವಿಷಯನು ತೆರಿಪವನ್ ದೆಪ್ಪುನ ಸಮಯಡ್ಲ ಬುದ್ಧಿ ಒಲ್ಪೊಲ್ಪೊಡ್ದು ಪಿದರ್ದು ಪೋದು ಬಿಡ್ಪುಂಡು. ಮಾತೆರ್ದಲ ಹೆಚ್ಚಿನ ಬಿರುಗಾಳಿ ಸುರುತ್ತ ನಂಬರ್ದಕ್ಲೆಗೆ ಬರ್ಪುಂಡತ್ತೆ. ಶಿವಬಾಬಗಂತೂ ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಏಪಲ ತೆರಿಪವಂದುಪ್ಪೇರು. ಬಿರುಗಾಳಿ ಅಂತೂ ಮಸ್ತ್ ಬರಂದುಪ್ಪುಂಡು. ಏತು ನೆನಪುಡುಪ್ಪುನ ಪ್ರಯತ್ನ ಮಲ್ಪರೋ ಆತು ಬಿರುಗಾಳಿಲು ಹೆಚ್ಚಾದು ಬರಂದುಪ್ಪುಂಡು. ಇಂದೆಟ್ಟು ಪೋಡಿಯರ ಬಲ್ಲಿ ನೆನಪುಡುಪ್ಪೊಡಾಪುಂಡು. ಸ್ಥಿರವಾದುಪ್ಪೊಡಾಪುಂಡು. ಒವ್ವೆ ಬಿರುಗಾಳಿಲು ಗದ್ದೆಯರೆ ಸಾಧ್ಯನೇ ಇಜ್ಜಿ. ಅವು ಅಂತಿಮ ಸ್ಥಿತಿಯಾದುಂಡು. ಇದು ಆತ್ಮಿಕ ಸ್ಪರ್ಧೆಯಾದುಂಡು. ಶಿವಬಾಬನ ನೆನಪು ಮಲ್ತೊಂದುಪ್ಪುಲೆ ಇಂದುಲ ಸಹ ತೆರಿಯುನಂಚಿನ ಬೊಕ್ಕ ಧಾರಣೆ ಮಲ್ಪುನ ಪಾತೆರ ಆದುಂಡು. ಧನ ದಾನ ಮಲ್ಪುಜ ಪಂದಿತ್ತಿನ ಧಾರಣೆಲ ಆಪುಜಿ ಪುರುಷಾರ್ಥ ಮಲ್ಪೊಡು. ರಡ್ಡು ಜನಲ ಅಪ್ಪನ ವಿಷಯನು ಏರೆಗ್ಬೋಡು ಅಂಡಲ ತೆರಿಪವಡು ಮಸ್ತ್ ಸಹಜವಾದುಂಡು. ಇದೆಲ್ಲ ಸಹ ನಿಕುಲೆ ತೆರಿಯೊಂದರು. ಬಾಬಾ 21 ಜನ್ಮದ ಆಸ್ತಿನ ಕೊರ್ಪೇರು. ಈ ಲಕ್ಷ್ಮೀನಾರಾಯಣರಿಗೆ ಅಪ್ಪಾರ್ದು 21 ಜನ್ಮದ ಆಸ್ತಿ ತಿಕ್ಕುದು ಪಂದು ನಿಕುಲು ಪನ್ಪರು. ಬಾಬಾ ಅಕ್ಲೆಗ್ ರಾಜಯೋಗವನ್ನು ಕಲ್ಪೇರು. ಅಕ್ಲೆಗ್ ಭಗವಂತನೇ ಈ ಆಸ್ತಿನ ಕೊರಿಯರು ಪಂದು ಬೇತೇರ್ನ ಬಾಯಿಡ್ದಲ ಬರ್ರೆ ಸಾಧ್ಯ ಇಜ್ಜಿ. ಪ್ರಪಂಚಡು ಕೆಲ ಒಂಜಿ ಪಾತೆರಡು ಖುಷಿ ಆಪೇರು. ನಿಕುಲು ವಾ ಪಾತೆರಡು ಖುಷಿ ಆವೊಂದುಲ್ಲರು ಐನು ಏರ್ಲ ತೆರಿಯೊಂದಿಜೇರು. ಮನುಷ್ಯರಂತೂ ಅಲ್ಪ ಕಾಲದ ಕ್ಷಣ ಭಂಗುರಗೋಸ್ಕರ ಖುಷಿನ ಆಚರಣೆ ಮಲ್ಪೇರು.
ನಿಕುಲು ಸತ್ಯ ಬ್ರಾಹ್ಮಣ ಕುಲಭೂಷಣರಾದುಲ್ಲರು ಯೋಗಿ ಬೊಕ್ಕ ಜ್ಞಾನಿಯಾದುಲ್ಲರು ನಿಕುಲ್ನ ಈ ಅತೀಂದ್ರಿಯ ಸುಖದ ಖುಷಿನ ಬೇತೇರ್ಲ ತೆರಿವಂಡ್ರೆ ಸಾಧ್ಯ ಇಜ್ಜಿ ಅಕುಲಂತು ಎಂಚೆಂಚುನು ತರೆ ಹಾಳು ಮಲ್ತನೇರಿ ಚಂದ್ರಗ್ರಹಟು ಪೋಪುನ ಪುರುಷಾರ್ಥ ಮಲ್ಪೇರು ಮಸ್ತ್ ಕಷ್ಟಕರವೈನ ಪರಿಶ್ರಮ ಮಲ್ಪೇರು ಅಂಡ ಅವಕ್ಕೂ ಮಾತೆರ್ನಲ ಪರಿಶ್ರಮ ವ್ಯರ್ಥವಾದುಂಡು ನಿಕ್ಲು ಒವ್ವಿ ಕಷ್ಟೆಜ್ಜಂದ ಇಂಚಿನ ಜಾಗಗೆ ಪೋಪುನ ಪುರುಷಾರ್ಥ ಮಲ್ಪರು ಓಡೆಗು ಬೊಕ್ಕ ಏರ್ಲ ಪಾಯರ ಸಾಧ್ಯ ಇಜ್ಜಿ ಒಂಜೇ ಸರಿ ಶ್ರೇಷ್ಠಾತಿ ಶ್ರೇಷ್ಠ ಪರಮದಮಗೂ ಪೋಪರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನಂಚಿನ ಜೋಕ್ಲೆಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಗೃಹಸ್ಥ ವ್ಯವಹಾರಡು ಇತ್ತೊಂದು ನಷ್ಟಮೋಹಿಲ್ಲ ಆವಡಾಪುಂಡು ಜೊತೆಗೆ ಮಾತಿನೊಟ್ಟಿಗೆ ಸಂಬಂಧವನ್ನು ನಿಭಾಯಿಸೋ ಒಂದು ಕಮಲಪುಷ್ಪ ಸಮಾನ ಅದು ಪೊಡಾಪುಂಡು. ಧಾರಣೆ ಮಲ್ಪರೆಗೋಸ್ಕರ ಅವಶ್ಯವಾದ ಜ್ಞಾನ ಧನದ ದಾನ ಮಲ್ಪೊಡಾಪುಂಡು. ಜ್ಞಾನ ಬೊಕ್ಕ ಯೋಗರ್ದು ತಮ್ಮ ಸಂಪಾದನೆ ಜಮಾ ಮಲ್ತೊನಡಾಪುಂಡು. ಬಾಕಿ ಧ್ಯಾನ ಅತ್ತಂಡ ಸಾಕ್ಷಾತ್ಕಾರದ ಆಸೆಂದಿಯೊಂಡ್ರ ಬಲ್ಲಿ ವರದನ ಸಂತುಷ್ಟತೆ ಸರ್ಟಿಫಿಕೇಟ್ ಮೂಲಕ ಭವಿಷ್ಯ ರಾಜ್ಯ ಭಾಗ್ಯದ ಸಿಂಹಾಸನ ಪ್ರಾಪ್ತಿ ಮಲ್ಪನಂಚಿನ ಸಂತುಷ್ಟ ಮೂರ್ತಿ ಭವ ಸಂತುಷ್ಟ ಅದು ಪೋಡುವಕ್ಕ ಮಾತೆರನ ಸಂತುಷ್ಟ ಮಲ್ಪೋಡು. ಈ ಸ್ಲೋಗನ್ ಸದಾ ನಿಗಲ್ನ ಮಸ್ತಕ ರೂಪಿ ಬೋರ್ಡ್ದ ಮಿತ್ತು ಬರೆದು ಉಪ್ಪೋಡು. ದೇಪಂಡ ಇಂದುವೇ ಸರ್ಟಿಫಿಕೇಟ್ ಇತ್ತಿನಕ್ಲು ಭವಿಷ್ಯದ ರಾಜ್ಯ ಭಾಗ್ಯದ ಸರ್ಟಿಫಿಕೇಟ್ ದೇತನೇರು ಆಯ್ನಿಡ್ದವರ ಪ್ರತಿದಿನ ಅಮೃತ ವೇಳೆ ಈ ಸ್ಲೋಗನ್ನು ಸ್ಮೃತಿಟ್ಟು ದೇತೊಲ್ಲೆ ಎಂಚ ಬೋರ್ಡ್ದ ಮಿತ್ತು ಸ್ಲೋಗನ್ ಬರೆಪೇರು ಅವೇ ರೀತಿ ಸದಾ ನಿಕಲ್ನ ಮಸ್ತಕದ ಬೋರ್ಡ್ದ ಮೇಲೆ ಮಿತ್ತು ಈ ಸ್ಲೋಗನ್ ಬರೆಯೊಲ್ಲೆ ಅಪಗ ಮಾತೆಲ್ಲ ಸಂತುಷ್ಟತಾ ಮೂರ್ತಿ ಆದು ಬಿಡ್ಪೇರು ಏರು ಸಂತುಷ್ಟ ಆದ ಉಪ್ಪೇರು ಅಕುಲು ಸದಾ ಪ್ರಸನ್ನ ಆದುಪ್ಪೇರು ಸ್ಲೋಗನ್ ಪರಸ್ಪರಡು ಸ್ನೇಹ ಬೊಕ್ಕ ಸಂತುಷ್ಟತೆ ಸಂಪನ್ನ ವ್ಯವಹಾರ ಮಲ್ಪನಂಚಿನಾಕಲೇ ಸಫಲತಾ ಮೂರ್ತಿ ಆದುಪ್ಪೇರು. ಅಚ್ಚ ಓಂ ಶಾಂತಿ.